ಮಾತೆರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡೊಂಜಿ ಹೊಸ ವೀಡಿಯೋಗು ನಿಕ್ಲೇನು ಮಾತೆರೆಲ್ಲ ಮೋಕೆಡು ಎದುಕೊಂದುಲ್ಲೆ ಯಾನ್ ಇನಿ ನಿಕ್ಲೆಗ್ ರತನ್ ಇಂಡಿಯಾ ಇಂಟರ್ಪ್ರೈಸಸ್ ಲಿಮಿಟೆಡ್ದ ಬಗ್ಗೆ ತೆರಿಪಾವನಂಚಿನ ಪ್ರಯತ್ನನೂ ಮಲ್ಪೆ ಒಂದು ಎನ್ನ ಹೊಸ ಅಕೌಂಟು ಡಿಮೆಟ್ ಅಕೌಂಟು ಯಾನು ಇಂಚಿಪ ಒಂದೇನು ಓಪನ್ ಮಾಡ್ದೆ ಒಂದೇಟಿ ಯಾನು 100 ಶೇರ್ನು ಬೈ ಮಾಡಿದೆ ಮುರಾನಿ ಜಾಸ್ತಿ ಪಡೆದ್ರೆ ಐನು ದಿನ ಅಂಡ್ 83.34 ಯಾನು 100 ಶೇರ್ನು ಬೈ ಮಾಡಿದೆ ನಂಚಿನ ಇನಿ ಕೋಡೆ ಐತ ಪ್ರೈಸ್ ದಯಪಂಡ ಇನಿ ಶುಕ್ರವಾರ ಶಿವರಾತ್ರಿ ನಡೆದವರ ಶೇರ್ ಮಾರ್ಕೆಟ್ ಬಂದುಂಡು ಎಲ್ಲೇ ಶನಿವಾರ ಐತಾರ ನನ್ನ ಓಪನ್ ಆಪನು ಸೋಮವಾರ 3 ದಿನ ಕಂಟಿನ್ಯೂ ಬಂದುಂಡು ಗುರುವಾರ ದಾನಿ 43% ರೂಪಾಯಿ ಒಂದಿತ್ತು ಪ್ರೈಸ್ ಇತ್ತು ಏನಕ್ಕೆ 5.87% ಲಾಸ್ 489 ರೂಪಾಯಿ ಒಂದೇಟಿ ಏನಕ್ಕೆ ಲಾಸು ತೊಯ್ಪ ಒಂದು ಉಂಡು ಆಂಡ ಯಾನು ಒಂದೇನೆ ಆವ್ರೇಜ್ ಮಲ್ಪೆ ಕುಡೊಂಜಿ 5% ಬೂರ್ನುಂದಾನೆ ನಾನು ಕೂಡ ಒಂದೇಟು ಕೂಡ ಒಂಜಿ 50 ಶೇರ್ನ ಬೈ ಮಲ್ತದೆ ಆವ್ರೇಜ್ ಮಲ್ತೊಂದು ಪೋಪೆ ದಯಪಂಡ ಈ ಕಂಪನಿದ ಮಿತ್ತಿ ಏನಕ್ಕೆ ಮಸ್ತ್ ನಂಬಿಕೆ ಉಂಡು ದಯಪಂಡಂದ್ರೆ ಯಾನು ಒಂದು ಬೊಕೊಂಜೆನ್ನ ಡಿಮೆಟ್ ಅಕೌಂಟ್ ಒಂದು ಏನಕ್ಕೆ ಡಬ್ಬಲ್ ಮಲ್ತು ಕೊರ್ತುಂಡು ಐತಲ ಯಾನು ನೆಕ್ಸ್ಟ್ ಟೈಮ್ ನಿಕ್ಲಿಗೆ ವೀಡಿಯೋ ಮಲ್ತು ತೊಯ್ಪಬೆ ಪ್ರೂಫ್ ದೊಟ್ಟಿಗೆ ಯಾನು ತೊಯ್ಪೆ ದಯಪಂಡ ನಮ್ಮ ಮಾತಾಡ್ಲಿಕ್ಕೆ ಯಾನು ಖಾಲಿ ವೀಡಿಯೋ ಮಲ್ತದೆ ಹೌದೇ ತೊಲ್ಲೆ ಒಂದೇ ತೊಲ್ಲೆ ಅಂಚ ಇಂಚ ಅಂತ ಪನ್ಪಿಜಿ ಯಾನ್ನ ಅನುಭವನು ಯಾನು ಎನ್ನ ಈ ಚಾನಲ್ಡು ಪಾಡು ನಂಚಿತ್ನ ಅಂಚನೆ ಏರ್ ಮಾತ ಸುರುಕಾದ ಎಂಕ್ಲೆ ನನ್ನ ಚಾನಲ್ನ ವಿಸಿಟ್ ಮಲ್ತದುಲ್ಲಾರ ಎಂಕ್ಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ಲೈಕನ್ ಕ್ಲಿಕ್ ಮಲ್ಪಲೆ ದಯಪಂಡನ ನಮ್ಮ ಮಾತೆಲ್ಲ ಸೇರೊಂದು ಸರಳವಾದ ನಮ್ಮ ಅಪ್ಪನ ಭಾಷೆ ತುಳುಟು ಶೇರ್ ಮಾರ್ಕೆಟ್ದ ಬಗ್ಗೆ ಕಲ್ಪುಗ ಅಂಚನೆ ತೆರಿಯೊಂದು ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ಪುಗ ಬೊಕೊಂಜಿ ವಿಷಯ ಏನಪ್ಪ ಅಂದಂಡ ನಿಕ್ಲು ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ಪರ್ದಂಡ ಏರ್ನಲ್ಲ ವೀಡಿಯೋ ತೂದು ಅದು ಬೊಕ್ಕೊರಿ ಪಂಡೇರು ಪಣದು ನಿಕ್ಲು ಹೂಡಿಕೆ ಮಲ್ಪೊಚ್ಚಿ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಸ್ಟಡಿ ಮಲ್ಪಲೆ ಕಲ್ಪಲೆ 1000 ವೀಡಿಯೋಲು ನಿಕ್ಲೆಗೆ ಯೂಟ್ಯೂಬ್ ತಿಕ್ಕಬ ಐನು ಪುರ ತೂವೊಂದು ತನ್ನ ಸ್ವಂತ ಬುದ್ಧಿಡು ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ತಾರಂದ ಲಾಂಗ್ ಟೈಮ್ ಆನಾಗ ನಿಕ್ಲು ಕೋಟ್ಯಾಧೀಶರ ಆಪ್ನಿಕ್ ದಾಲ ಡೌಟೇ ಈಚೆ ಅಂಚ ಡಬಲೇ ಈತ ಶುರು ಮಲ್ಪಗ ರತನ್ ಇಂಡಿಯಾ ಇಂಟರ್ಪ್ರೈಸಸ್ ಲಿಮಿಟೆಡ್ದ ಬಗ್ಗೆ 77 ರೂಪಾಯಿ 40 ಪೈಸೆಡು ಉಂಡು ಯಾನು ಒಂದೇನು ಒಂದು ಗುರುವಾರದ 27 ತಾರೀಕದ ಒಂದು 7 ತಾರೀಕದ ಸೊ 77.40 ರೂಪಾಯಿಡು ಒಂದು ತಿಕ್ಕೊಂದುಂಡು ತೋ ಒಂದು ಹೈಯೆಸ್ಟ್ ಪಂಡಂದಾಂಡ 52 ವೀಕ್ಡ್ ಹೈಯೆಸ್ಟ್ 94 ಪಂಡ 95 ರೂಪಾಯಿ ಮಟ್ಟ ಪೋದಿತ್ತು ಅಂಚನೆ 32 ರೂಪಾಯಿಗೆ ಡೌನ್ ಆದಿತ್ತು ಏನಿಲ್ಲ 95 ರೂಪಾಯಿ ಡಿಯರ್ಲ ಬೈ ಮಲ್ತನ ಐತೆ ಅಂದಂಡ 10% ಬೂರ್ನಾಗ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಆಯ್ ಕಲ್ತಿದ್ದೆ ಅಂದಂಡ 100% ಆಯ್ ಮಾರ್ಬಿ ಐದು ಬಕ್ಕ ಶೇರ್ ಮಾರ್ಕೆಟ್ ದಂಚಿ ತಾರೆ ಪಾಡ್ದಿಜ್ಜಪ್ಪ ಯಾನು 90 ರೂಪಾಯಿಡು ಬೈ ಮಲ್ದನಾಯಿ ಬೊಕೊಂಜಿ ಡಿಮೆಟ್ ಅಕೌಂಟ್ ಒಂದೆಟ್ಟತ್ತು 90 ರೂಪಾಯಿಡು ಬೈ ಮಲ್ದನಾಯಿ ಎಲ್ಪಗು ಬನ್ನಗ ಕೂಡ ಯಾನು ಬೈ ಮಲ್ದೆ ಅಜಿಪ್ಪಗು ಬನ್ನಗ ಕೂಡ ಬೈ ಮಲ್ದೆ ನಲ್ಪಗು ಬನ್ನಗ ಯಾನು ಕೂಡ ಬೈ ಮಲ್ದೆ ಐದು ಬೊಕ್ಕ ಅವು 34 ಬತ್ತನಂಚಿನ 32 ಬತ್ತನಂಚಿನ ಶೇರು ಒಂತ ಸಮಯ ಹಿಡಿದು ಬೊಕ್ಕ ಅಜಿಪ್ಪಗು ಪೋಂಡು ಎಲ್ಪಗು ಪೋಂಡು ಎನ್ಪಗು ಪೋಂಡು ಎನ್ನ ಎವರೇಜ್ ಪ್ರೈಸ್ 5 ಇತ್ತುಂಡು ಸೊ ಅಂಚದು ಎನ್ಕು ಎನ್ನ ದುಡ್ಡು ಡಬಲ್ ಆತನ ಇದ್ದೇ ಮುಟ್ಟನಾಗ ಎನ್ನ ದುಡ್ಡು ಡಬಲ್ ಆದು ಪೋತುಂಡು ಸೊ ಐಕೋಸ್ಕರ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಕಲ್ಪುಡಾಯಿನಂಚಿನ ಅಗತ್ಯ ಅಂತ ಪನ್ಪಣ ಒಂದೇತ ಮಾರ್ಕೆಟ್ ಕ್ಯಾಪ್ ನಿಕ್ಲು ತೂದಿಪ್ಪರ ಪೇಸ್ ವ್ಯಾಲ್ಯೂ ತೂವಾರ ಒಂದೇಟು ರಡ್ಡನ್ನು ತೊಯ್ಪಂದುಂಡು ಮೂಲ ಪೂರ ನಿಕ್ಲು ಸ್ಟಡಿ ಮಲ್ಪಲೆ ಮಾರ್ಕೆಟ್ದ ಬಗ್ಗೆ ಪೂರ ಸ್ಟಡಿ ಮಲ್ಪಲೆ ತುಲಿ ಮೂಲ ನಿಕ್ಲಿಕ್ಕೆ ಫೈನಾನ್ಸ್ದ ಬಗ್ಗೆ ಮೂಲ ಒತ್ತಿಯಾರ್ದಂಡ ನಿಕ್ಲಿಕ್ಕೆ ಫೈನಾನ್ಸ್ ಎತ್ತು ಒಂದು ಇನ್ಕಮ್ ಉಂಡು ಒಂದೇತ ಏನ ಉಂಡು ಒಂದು ಮೂಲು ತೊಯ್ಪ ಉಂಡು ಅಂಚನೆ ತುಲೆ ಮೂರು ಪ್ರಮೋಟರ್ ಏತು ಒಂದೇಟು ಉಲ್ಲೇರಿ ಈ ಕಂಪನಿ 74.85% ಪ್ರಮೋಟರ್ ಉಲ್ಲೇರಿ ಒಂಜಿ ಕಂಪನಿಡು ಪ್ರಮೋಟರ್ ಜಾಸ್ತಿ ಆದಿಪ್ಪಡು ಅಂಚಂದತ್ತು ಪ್ರಮೋಟರ್ ಇತ್ತಿ ಪೆಟ್ಟಿಗೆ ಹಾಕ್ಲಿ ಏಪಲ ಮಾರ್ದು ಪೋವೇರ ಆಂಡ ಕಂಪನಿದ ಮಿತ್ತು ಬರೋದು ಈ ಕಂಪನಿ ಏನ ಮಲ್ತುಂಡು ಈ ಕಂಪನಿ ಎಲೆಕ್ಟ್ರಿಕ್ ಬೊಕ್ಕ EV ವೆಹಿಕಲ್ಸ್ ಬೊಕ್ಕ ಡ್ರೋನ್ದ ಮಿತ್ತು ವರ್ಕ್ ಮಲ್ತೊಂದುಂಡು ಇನಿ ಕೊಡಿಡು ಸರಕಾರಲ ಅಂಚನೆ ಫುಲ್ಲು ಸಪೋರ್ಟ್ ಕೊರೊಂದುಂಡು EV ಬೊಕ್ಕ ಗ್ರೀನ್ ಎನರ್ಜಿ ಬೊಕ್ಕ ಡ್ರೋನ್ ಸಿಸ್ಟಮ್ದ ಮಿತ್ ಅಂಚದು ಒಂದಕ್ಕೆ ಎಡ್ಡೆ ಹೋಪ್ ಉಂಡು ನೆಕ್ಸ್ಟ್ ಟೈಮುಡು ಒಂದು ಎಡ್ಡೆ ಕಾಸು ರಿಟರ್ನ್ ಕೊರ್ಪುನ ಅಂಚಿನ ಹೋಪ್ ಉಂಡು ಇದು ಮುಟ್ಟ ಒಂದು ಏತ್ ರಿಟರ್ನ್ ಕೊರ್ತುಂಡು ದಯಪಂಡ ಮೂಲು ಚಾಟ್ ನಂಗೆ ತೊಯ್ಪ ಒಂದು ಇಜ್ಜಿ ನಂಡ ನಮ್ಮ ಒಂಚೂರು ಪಿರ ಪೋಯಿ ಮೂಲು ಒಂಚೂರು ರತನ್ ಮೂಲು ಪೋಯಿ ತುಲೆ ಮೂಲು ನಿಕ್ಲೆಗ್ ಆಜಿ ತಿಂಗಳು 26% ರಿಟರ್ನ್ ಕೊರ್ತುಂಡು ಒಂಜಿ ವರ್ಷಡು ಏತು ಕೊರ್ತುಂಡು ಡಬಲ್ ಮಲ್ತು ಕೊರ್ತುಲೆ ಒಂಜಿ ವರ್ಷಡು ಒಂದು ಡಬಲ್ ಮಲ್ತು ಕೊರ್ತುಂಡು
ಅಂಚನೆ 5 ವರ್ಷದ ತೂಪುಡು ನಾನು ಒಂದು 1284% ರಿಟರ್ನ್ ಕೊರ್ತುಂಡು 1 ಲಕ್ಷ ಮಿನಿ ಪಾಡ್ದಿತ್ತೇರಂದ್ರೆ 12 ಲಕ್ಷ ಚಿಲ್ಲರೆ ಏನಿಲ್ಲ ಅಂಚದ 5 ವರ್ಷದ ಹತ್ತು ಒಂದು ಮಾರ್ಕೆಟ್ಗೆ ಬತ್ತನೇ ಅಪ್ಪ ಗೊತ್ತುಂಡೆ ಮಾರ್ಕೆಟ್ಗೆ ಬತ್ತನೆ ಏಪ್ರಿಲ್ 1ನೇ ತಾರೀಕು 2021 ಒಂದು ಮಾರ್ಕೆಟಿಗೆ ಲೀಸ್ಟ್ ಆಯ್ನ ಅಲ್ಪಡ್ದು ಬಕ್ಕ ಒಂದು ಈತಿ ರಿಟರ್ನ್ ಕೊಡ್ತು ಖಾಲಿ 21, 22, 23 2 ವರ್ಷ ಚಲೋ 3 ವರ್ಷ ಅಂದೇ ಪತ್ತಲೆ 3 ವರ್ಷಡು 1 ಲಕ್ಷನು 12 ಲಕ್ಷ ಮಲ್ತು ಕೊಡ್ತು ಅಂಚಿನ ಕಂಪನಿ ಒಂದು ಅಂಚಂದು ಕಣ್ಣು ಮುಚ್ಚಿದ ಒಂದು ಇನ್ವೆಸ್ಟ್ಮೆಂಟ್ ಮಲ್ಪೊಚ್ಚಿ ರಿಸ್ಕ್ ಉಂಡು ಶೇರ್ ಮಾರ್ಕೆಟ್ ರಿಸ್ಕ್ ಸೊ ಮುಂದಿನ ಬಗ್ಗೆ ಪೂರ ನಿಕ್ಲು ತಿರಿಯೋನ್ಲೆ ಈ ಕಂಪನಿಗೆ ಯಾನ್ ಪಂಡದ ಕೊರ್ಪೆ ದಯ ಪಂಡ ಕಲ್ತದು ಯಾನ್ ಏರೆಗ್ಲ ಇನ್ವೆಸ್ಟ್ಮೆಂಟ್ ಮಲ್ಪಲೆ ಅಂತ ಪನ್ಪುಜಿ ಯಾನ್ ಪಂಡ ನಿಕ್ಲು ಇನ್ವೆಸ್ಟ್ಮೆಂಟ್ ಮಲ್ಪರೆಲ್ಲ ಬಲ್ಲಿ ನಿಕ್ಲಿನ ಸ್ವಂತ ಬುದ್ಧಿಡು ಕಲ್ತಂಡ ಮಾತ್ರ ನಮಕ್ ದಾಲ ಗೆಲ್ಪುನ ಚಾನ್ಸ್ ಉಂಡು ಗೆಲ್ಪುಲೆ ಕಲ್ಪಂದೆ ಗೆಲ್ಪರೆ ಆ ಪುಜಿ ಸೊ ಅಂಚದು ಶೇರ್ ಮಾರ್ಕೆಟದ ಬಗ್ಗೆ ಕಲ್ಪಲೆ ಅಂಚನೆ ಏರ್ ಮಾತ ಚಾನಲ್ನ ಸಬ್ಸ್ಕ್ರೈಬ್ ನನಲ ಮಾಲ್ಜಾರ ಎಂಕ್ಲೇನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಕೊಡಾತ ಇಂಟ್ರೆಸ್ಟಿಂಗ್ ವೀಡಿಯೋ ಪ್ರೂಫ್ದ ಒಟ್ಟಿಗೆ ಯಾರು ನಿಕ್ಲಿಗೆ ತೆರಿಪವನಂಚಿಟ ಪ್ರಯತ್ನ ಮಲ್ಪೆ ಅದು ಮಾತ್ರ ಮಾತ್ರ ಒಡಲ್ ಜಿನ್ನ ಸೊಲ್ ಮೇಲೆ ಕೊಡೊಂಜಿ ವೀಡಿಯೋ ತಿಕ್ಕಗ